ಈತ ಬರ್ನಲ್ಲ ಪೂರ್ವದಿನ ಇಡಿದಾನೆ ಪೂರ್ಣಿ ಓಳ ವಾಜೆ ದತ್ತು ಇಂಚಿದಿರ್ಗೆ ವಾ ಮೂಲೊಂದು ಪ್ರೇತನು. ಏಯ್, ಈಗ ಅಜ್ಜಿ ಮುಖದಾರಿ ಬರೋಣ. ನಿಕ್ ಮೋರಣ ಕಣ್ಣ ನೆತ್ತಿರ. ನಿಕ್ಕು ಓಡು ಗಾಡಿ. ಎಗ್ ಮೋನೆಡೆ. ಮಗ, ನಿನ್ನ ಕಣ್ಣು ಬಿಡೋದು ಮೂಲ ಎನ್ನಲ ಕಣ್ಣು ಮೋನೆ. ಮೋನೆಡ ದಾಯಿ ದಂಗೆ. ಏ, ಇತ್ತೆ ತಾಂಡಿನಿ ಏನ ಏ? ಪಾಂತೆ ಹೋಗುದ. ಬರ್ತಾನ. ಉಂಡ. ಬೋಡ. ಉಂಡಾಗೆ ನೈಕ್. ಈ ಬರ್ತ ನನಗೆ ಅನ್ನ ಮುಂದೊಂದು ಮಣ್ಣತ್ತೆ. ಬರ್ತೆ, ಎಲ್ಲ ದುಡ್ಡು ಯಾನು ಬರ್ತದೆ ದಾನೆ. ನಿನ್ನ ದುಡ್ಡು ನೀವೇ ಬರ್ರಿ. ಹಾ. ಉಕ್ಕರಿ ಉಪದ್ರ ಬಲ್ಲಿತ್ತ. ಮತ್ತೆ ಓಡು ಉಪದ್ರ. ತಾಂಟಿದ ಈ ಅತ್ತ ತಾಂಡಿನ. ಏರ್ ತಾಂಡಿನಿ? ಈ. ಇತ್ತ ಯಾನ್ ಬರ್ತೆ, ಯಾನ್ ಬರ್ಪುನ ಸಾದಿಡು ಬತ್ತೆ ತುಂಬತ್ತ ಈ ತಾಂಡಿನ ಯಾನ್ ತಾಂಡಿನ. ಎಲ್ಲ ಕತ್ತರೆ ಎಣ್ಣ ಮಂಡ ಬೆಚ್ಚಡು ಯಾನು ಬರೋದಿತ್ತೆ. ಇತ್ತ ಮೂಲು ತಾಂಟಿನಿ ಅಷ್ಟಮಂಗಲ ಪ್ರಶ್ನೆ ಇದು ತೂಲ ಚುರುಕು ಯಾನ್ ತಾಂಡಿನ ಈ ತಾಂಡಿನ ಈ ತಾಂಟದು ಇರ ಈ ತಾಂಟಿನ ಎಂತ ಕೇಳುವತ್ತ. ನನ್ನ ಕಿತ್ತು ಊರಿನೇರು ಯಾನತ. ಅಂದೆ. ಅವನ ತಾಂಟಿನಿ ಈ ಅತ್ತ. ಇತ್ತ ಕೈಕೊಂಡು ಬಲೆ ಜನೇರೆ ಅವನ್ ನಿಕ್ಕ ಇಂಕ. ಬಲ ಇಜ್ಜಿಲ್ಲ, ನಿಕ್ಕ ಬಲ ಉಂಟೈತೆ. ಇತ್ತ ಬಲೆ ಜನಗಳು ಬರೋಡತ್ತ ಬಲೆ ಇತ್ತನೆ ಸರ್ತಂತು ಎತ್ತ. ಈ ಒಂತ ಹೆಚ್ಚಿಗೆ ಗ್ರಹದ ಬರ್ತದ. ನಾನು ಕಮ್ಮಿದ ಬರ್ತ ತಿರ್ತು ಊರಿಗೆ ನಿಕ್ಕ ಸ್ವಯಂ ಉಂಟೈತೆ ಒಂಜಿ ತಾಂಟಿನಾಗ. ಇತ್ತೆ ಯಾನ್ ಒಂಜಿ ಅತ್ಯ. ಇದು ಒಂಜಿ ನರಮನಿ ಬಲ. ಬರತ್ತು ಏನಾದ್ರು ನಾಗ ಪರ್ಪುಲೆಗ ತೋಜಿದೆ. ಇದು ಪೂರ ಗೊತ್ತಾಗುದು ಗೆಳೆಯರನ್ನ. ಮತ್ತೆ ಗೆಳೆಯರು ಮತ್ತೆ ಇಂಚ ಬಂಡ ಪರ್ಣ ಪರ್ಣ ಇಡೀ ದಿನ ಪಾತಿ ಮುಂದೆ ಲೆಕ್ಕ ಈ ತುಲೆ ಸಮ ಲೋಕೋಡ್ಬೋದು ಕೇಳಿ. ಈ ಪರ್ಣ ಆಗಲ ಪರಂದಿನ ಆಗಲ ಉಪ್ಪುನ ವ್ಯತ್ಯಾಸ ಇಂಚ ನೀ ಗೊತ್ತು. ಹಾ ಹಾ. ಹಾ, ಓಕೆ. ದಾಯಿ ಗೊತ್ತು ಬಂದು ಎಗ್ ಬರ್ತು ಗೊತ್ತು ಜೊತ. ಹಾ, ಅಪ್ಪ ಕೇವಲ ಎನ್ನೊಟ್ಟು ಬಲ. ಹಾ? ಬರು ಬಂದ್ರೆ ಕೇಳದಷ್ಟೇ ಉತ್ತರ ಬಲ. ಹ್ಮ್. ಪರ್ಣ ಆಗಲ ಹಾ. ಪರಂದಿನ ಆಗಲ ಉಪ್ಪುನ ವ್ಯತ್ಯಾಸ ಇಂಜಿನ. ದಾದೆ? ಆ ಪ್ರಪಂಚದ ಇನಿ ಮುಟ್ಟಲ ಏರಿಗಳ. ನಾನು ಮತ್ತೆ ರಾಸಿಯ. ಯಾನ್ ಬರ್ತದೆ, ಯಾನ್ ಅಂಚಿನ ವಾಗ್ಮಿ. ಸತ್ಯನ. ಯಾನ್ ಬರ್ತದೆ ಎನ್ನಡ ಕೇಳಿ. ಬಿಂಚಿನೆಯ. ಪರಂದಿನ ಗುರ್ತು. ಹಾ. ಸಮಾಸುರ ಒಂದು ಬಾಬಾಚಾರ್ಯ ಇರೇಗಳ ಬೋರ್ಡ್ ಹಾಕುದು ಕೆಲವು ಜಾಗೆ ಪೋಣ ಕೆಲವರು ಎನ್ನಂಚಿನ ತಿಕ್ಕುವೆ ಸುರೇ ನಿಜ ಜೀವನೋಡು ಏನಲ್ಲ ಸ್ವಾಮಿ ದೇವರೇ ಈಯೇ ಕಾಪು ಪಂಪೆ ನಿಜ ಜೀವನ. ದಾಯ ಮನೆ. ಹಾ. ಜೀವನಡು ದೇವರನ್ನ ದೈವದ ದಯಬೋಡು. ಅಲ್ಲ. ಹಾ. ಅಂಚಿನ ಒಂಚೂರು ಈ ತೆತ್ತು ಕೊಡ್ತು ತೂಲ. ಹಾ. ದೇವರೇ, ಅಯ್ಯೋ ಕಲ್ಲುಟ್ಟಿಯೇ, ಅಯ್ಯೋ ಮಹಾರಾಜ, ಏ ಓಡ ಅವುಗಳ ಹಿಡಿತೀನಿ ಪಡ್ಕೋ ಅವೇ ನಿಜ ಜೀವನ ಡೋರಿ. ಹ್ಮ್. ಮಲೆದು ತೂಪಿ. ಹಾ. ಹಾಗೆ ಕೆಪ್ತ ಕಂಡೆಗೆ ನಾನು ಜೀವೋಡಿ. ಹ್ಮ್. ಆಯ್ ಪರ್ಪಾತುಲ ಈ ಗೋಪಿಲತ ಬಲಮೆ ಮಗ್ಗ ಪಾಡು ಅವು ಉಳ್ಳ ಹಿಡಿತೀನಿ ಪಾತೆ. ತಿಂಬಿ ಬಾತೆರ್ನ. ಆಲಿ ಪ್ರತಿಧ್ವನಿ ಆಪಿನ ಆತಿ. ಹ್ಮ್. ಉಳಿಪುಣೆ ಗುತ್ತೊಂದೇ ಉಪ್ಪುವೆ. ಹಾ. ಲಡಾಯಿ ಮಲ್ಪುಣೆ ಲಡಾಯಿ ಮತ್ತೊಂದೇ ಉಪ್ಪುವೆ. ಹ್ಮ್. ಬೊಕ್ಕ ಕೆರೆ ರೇಗು ಮಣಿ ಪುಣೆ ಮೌನ ಇಷ್ಟು ಇಲ್ಲ. ಮಣಿಪುಣೆ ಆತು ಮಣಿ ಹಾ? ಅಂಚ. ಮೌನ ಒಂದು ಸಮ್ಮತಿ ಲಕ್ಷಣ ಅಂತೀರಿ. ನಮ್ಮ ತಿಗಲ ನಿನ್ನ ಜ್ಞಾನಿಗೆ ಅವಲ್ಲಿ ತಾಂಕೇತ ಮಾರ ಮಲ್ಲ ಜಂತ ಲೆಕ್ಕ. ಹಾ. ಕೂಡ ಕಟ್ಟಿ ಕತ್ತಿ ಬಂದಂತ. ಅಂದ್ರಿ. புதர்தானே புதர்தானே நாடுவா புதர்தான தாத நாடுவா தாத நாடுவா தாத நாடுவா ಊರುಗೇರಿ ಊರುಗೇರಿ ಓಲು ತಾದಿ ಪುಟ್ಟಯ್ಯ ಊರುಗೇರಿ ಓಲು ತಾದಿ ಪುಟ್ಟಯ್ಯ ಊರುಗೇರಿ ಓಲು ತಾದಿ ಪುಟ್ಟಯ್ಯ.